ಕುತ್ತಾರು ದೇವಿಪುರ ಅಭ್ಯುದಯ ಪರಿಸರಡ್ ನಿರ್ಮಾಣ ಹಂತಡ್ ಸಮುದಾಯ ಭವನ ಅರ್ಧಡು ಉಂತುದು 4 ವರ್ಷ ಆಂಡ್ ಸರ್ಕಾರದ ಕಾಸು ಓವ್ಯ ಪ್ರಯೋಜನಗ ಬರಂತೆ ಇಂಚ ಅರ್ಧಡು ಉಂತಿನ ದಾತ್ರ ತಂಕ್ಲೆಗ್ ಭಂಗ ಆತಂಡು ಓವ್ಯ ಕಾರ್ಯಕ್ರಮ ಮಲ್ಪೆರೆ ಸರಿಯಾಯಿನ ಜಾಗ ಇಜ್ಜಿ ಪಂಡದು ಸ್ಥಳೀಯರು ಆಕ್ಷೇಪಿಸಾದಿರು. ಈ ಸಮುದಾಯ ಭವನ ಕಟ್ಟದು 4 ವರ್ಷ ಆಂಡ್ ಇತ್ತೆ ಟೆರೆಸ್ತ ಮಿತ್ತು ನೀರು ಉಂತುದು ನೀರು ತೋರುಂದುಂಡು ಗೋಡೆಡು ಪಸ ಬರೊಂದುಂಡು ಕಂಡಿ ಬಾಕಿಲ್ಲ ಸರಿ ಇಚ್ಚಿ ಇಂದಿನ ಆಯ್ನಾತ್ ಬೇಗ ಪೂರ್ತಿ ಮಲ್ತು ಕೊರಡು ಪಣದು ಅಭ್ಯುದಯ ನಲಿಕೆಯವರ ಕಲಾವೇದಿಕೆದ ಸಂಘದ ಅಧ್ಯಕ್ಷರು ಮಾದಪ್ಪ ಕುತ್ತಾರ್ ತೆರಿಪಾದರು. ನಮ್ಮ ಜನಪ್ರಿಯ ಶಾಸಕರಾಯನ ಉಳ್ಳಾಲ ಕ್ಷೇತ್ರದ ಶಾಸಕರಾಯನ ಈಟಿಕಾದಾರ ಮುಖಾಂತರ ಒಂದು ಕೆಸರು ಕಲ್ಲು ಪಾಡ್ದು ಇನಿಕ್ 4 ವರ್ಷ ಅಂಡು ಈ 4 ವರ್ಷಡು ಇನಿ ಮುಟ್ಟ ಈತು ಮಲ್ತದಾದು ಬೇಲೇನು ಪತ್ತದು ಇನ್ನಿದು 5 ಒಕ್ಕ ಇಂಕುಲು ಒಂಜಿ 2 ಸರ್ತಿ ಪಂಡದಿಲ್ಲ ಇನಿ ಮುಟ್ಟ ಹೊರ ಬತ್ತೆ ಇರ್ತೀಯಾರೆ ಬತ್ತದ ಮಲ್ಪ ಎಂದು ಪಂಡೇರು ಭಾಷೆನ ಕೊರಿಯರು ಪೂರ ಅಂಡಲ ಇತ್ತೆ ಪೆಂಡಿಂಗ್ ಆದೇ ಉಂಡು ಇತ್ತೆ ಓಟು ಇಲೆಕ್ಷನ್ ಮುಟ್ಟ ಬತ್ತನು ನಾನು ಎಷ್ಟದ ವರ್ಷ ಇಲೆಕ್ಷನ್ ಐಕು ಪಾಡದು ಎಂಕಲ ಮೂಲ ಫಂಕ್ಷನ್ ಕೆಲವು ಹಾವೊಂದುಂಡು ಎಂಕುಲು ಪಿದಾಯಿಡೆ ಮಲ್ಪುನಿ ಒಂದು ದಯ ಕಟ್ಟದು ಕೊಡ್ತೀರು ಬಂದು ಎಂಕ್ಲೆಗ್ ಗೊತ್ತು ಲಜ್ಜಿ ದುಂಬದ ಲೆಕ್ಕನ ಇತ್ತದಿಲ್ಲ ಎಂಕ್ಲಿಗೆ ಆಡಲ ಕಟ್ಟಿನೇ ಇದಕ್ಕೆ ಕೊಂಚ ಶಾಶ್ವತವಾದ ಎಂಕ್ಲಿಗೆ ಐನು ಉಪಯೋಗ ಮಲ್ಪುಣಂಚಿನ ಸರ್ಕಾರ ವಸ್ತುನು ಒಂಜಿ ಉಪಯೋಗ ಮಲ್ಪುಣಂಚಿನ ಯೋಗ್ಯತೆ ಬಾಡದ ಎಂಕ್ಲು ಕೊಡ್ತೀರಿ ನಿತ್ತಾತು ದಿನಕ್ಕೂ ಆ ಯೋಗ್ಯ ಸರ್ಕಾರದ ವಸ್ತುಂಚ ಈ ಮೂಲು ಎಂಕಲ್ನ ಮೂಲು ಆಳ ಒಂದುಂಡು ಕಾರಣಕ್ಕೆ ಬಾಡೋದನ್ನು ಉಂಟು ಬಂದು ಎಂಕ್ಲಿಗೆ ಗೊತ್ತುಜ್ಜಿ ಐಕು ಬಾಡೋದು ನನಾಂಡಲ ಈ ಎಂಕಲ್ನ ಸಮುದಾಯ ಭವನ ಐನಾತ್ತು ಬೇಗವಾದ ಆವಡು ಬಂದು ಇನ್ನು ಸಂಬಂಧಪಟ್ಟಿನಗಳಿಗೆ ಟಿವಿದ ಮಾಧ್ಯಮದ ಮುಖಾಂತರ ಎಂಕುಲು ಇನಿ ವಿನಂತಿ ಮಲ್ತೊಂದಿಲ್ಲ ಐಕು ಬಾಡದು ನಲ್ಲಂಚಿ ಐನತ್ತು ಬೇಗ ದಯಬಂಡ ಪೂರ ಗೆಲೇಜ್ ಆದುಂಡು ಎಂಕಲ ಫಂಕ್ಷನ್ ಎಲ್ಲ ಅಂಜಿತ್ತೆ ಚೌತಿದ ಒಂಜಿ ಕಾರ್ಯಕ್ರಮ ಉಂಡು ನೆಕ್ಸ್ಟ್ ಆ ಚೌತಿನಂಚಿನ ಗಣಪತಿನ ಪೊಯ್ಸರ್ತಿರ್ದಕ್ಕೆ ಎಂಕುಲು ಆರಾಧನೆ ಮಲ್ತೊಂದಿಲ್ಲ ಗಣಪತಿ ಅಂಚಿನ ಈ ಸರ್ತಿಲ ಉಂಡು ಐಕು ಬಾಡದ ಇಲ್ಲ ಪಿದಾಯ ಮಲ್ತೊಂದಿಲ್ಲ ಎಂಕ್ಲೆಗೆ ಒಂಜಿ ಸರ್ಕಾರದ ಸೊತ್ತು ಕೊರನೆ ಇರೋಕ್ಕ ಐನು ಉಪಯೋಗ ಮಲ್ಪುನಂಚಿನ ಭಾಗ್ಯ ನೀಲಿ ಮುಟ್ಟ ಎಂಕ್ಲೆಗೆ ಒದಗದು ಬೈಜ್ಜಿ ಒದಗದು ಐಕು ಬಾಡದ ಆಯ್ನತ್ತು ಬೇಗ ಸಂಬಂಧಪಟ್ಟಿನ ಅಧಿಕಾರುಲಂಚಿನ ಎಂಕಲ ಶಾಸಕರಾಯಿನ ಈಟಿಕಾದಾರ್ಲ ನೆಕ್ ಗಮನದೇತೊಂದು ಒಂಜಿ ತಿಂಗಳದ ಚೌತಿ ದುಂಬು ಎಂಕ್ಲೆಗೆ ಈ ಸಂಘನು ಉದ್ಘಾಟನೆ ಮಲ್ತು ಕೊರಡು ಬಂದು ಅರಡ ಎಂಕುಲು ಕಲಕಲಿ ವಿನಂತಿ ಮಲ್ತೊಂದಿಲ್ಲ ಮಾತಲ್ಲ ಬಕ್ಕ ತೋರೊಂದುಂಡು ಲೀಕೇಜಿ ಪೂರ ಆವೊಂದುಂಡು ಐಕು ಬಾಡದು ನನಾಂಡಲೊಂಜಿ ಗಮನ ಕೊಡ್ದು ನೆತ್ತೊಂಜಿ ಬೇಲೇನು ಮಲ್ಪದು ದಯಮಣ್ಣ ಎಂಕಲ ಅಲ್ಪ ಅಲ್ಪ ಯಶಿ ಇದಕ್ಕಲ್ನ ಪೂರಾ ಭವನ ಆವೊಂದು ಬೈದಿಲ್ಲ ಎಂಕ್ಲೆಗ್ ಪೋಯಿನ ಅಲ್ಪ ಪೂರಕೇನು ನಿಕಲ್ನ ಸಮುದಾಯ ಭವನ ದಾಂಡೆ ಅಂಚ ಆತೀನಿ ಏರ್ಲ ಇಲ್ಲಿ ಕೇನು ನಕ್ಕಲು ಇಜ್ಜೇರ ಪಂಡದು ಅವು ಭಾರಿ ಬೇಜಾರ ಒಂದುಂಡು ಇಲ್ಲಿ ಎಂಕ್ಲೆ ಸಮಾಜೋಡು ಪಂಡ ನಾಲ್ಮೇಟ್ಲ ಎಂಕುಲು ನೇಮದವಳು ಪೋನ ಅಲ್ಪ ಪೂರ ಕೇನುವೇರು ತುಯಿನಕ್ಕಳು ಬತ್ತದ ಮೂಲು ಎಂಕ್ಲಿಲ್ಲ ನಿಕಲ್ನ ಒಂಜಿ ಸಮುದಾಯ ಭವನೇ ಅವಳು ಕುರಿಯೊಂದುಂಡತ್ತ ದಯಗ ಬಡದ ವಂಚ ಮಲ್ತೊಂದುಲ್ಲಾರ ನಿಕಲು ಐಗೆ ಕೇರಳ ಕೇನು ನಕ್ಕಲು ಇಜ್ಜ ಪಣಂದು ಐಕ ಬಾಡದು ನನಾಂಡಲ ಎಂಕಲ್ನ ಈ ಒಂಜಿ ಸಮುದಾಯ ಭವನನು ಎಡ್ಡೆ ರೀತಿಯ ಎಂಕ್ಲೆಗೆ ಉಪಯೋಗ ಆಪಿಲಕ ಐನಾತು ಬೇಗ ಮಲ್ತು ಕೊರಡು ಬಂದು ಸಂಬಂಧಪಟ್ಟಿನ ಕಲ್ಲೆಂಕುಲು ವಿನಂತಿ ಮಲ್ತೊಂದಿಲ್ಲ. ಶಾಸಕರಿ ಯುಟಿ ಖಾದರ್ ರೆಗ್ಲ ತೆರಿಪಾದ ಅರೆನನೆ ಅನುದಾನಡು ಈತ ಆತಿನಿ ಆರೆ ಇಂದಿನ ಪೂರ್ತಿ ಮಲ್ಪಾದ ಕೊರಡು ಪಂಡದು ಸಂಘದ ಗೌರವ ಅಧ್ಯಕ್ಷರು ವಾಸು ಕುತ್ತಾರ್ಲ ತೆರಿಪಾದರು. ಎಂಕ್ಲೆಗೆ ಬಂಡ ಬಾರಿ ಉಪದ್ರ ಆತಂಡು ಇಲ್ಲಿ ಕಾರ್ಯಕ್ರಮ ಅವರ ಮೂಲ ಮಲ್ತಂತ ಇತ್ತ ಮಲ್ಪಾದ್ರ ಕಾತಂಡು ಬಕ್ಕ ಕೆಲವು ಜನ ಬಿನ್ನೇರು ಬತ್ತಂಡ ಮೂಲೆ ಜಪ್ಪೆರ ಪೂರ ವ್ಯವಸ್ಥೆ ಮಲ್ತಂತ ಎಂಗಳು ಅಂಜನ ನೇತ ಭಜನೆ ಮಲ್ತಂತ ಹೊರಗೊರ ಬಕ್ಕ ಮೂಲಿತ್ತ ಆಯ್ತ ಬಾಕಿಲು ಮಾತ್ರ ಆತ ಕರೆಕ್ಟ್ ಮಲ್ತಿಜೇರು ಕಂಡಿ ಬಾಕಿಲ್ಲ ಅಂಚನೆ ಕುಂಭ ಒಂದು ಪೋದುಂಡು ಬಕ್ಕ ಕಕ್ಕೋಸು ಮಲ್ತೀರು ಗುಂಡಿ ಮಲ್ತಿಜೇರು ಅಂಚದು ಆ ಕಾರ್ಯಕ್ರಮ ಎಂಕ್ಲೆ ಮಲ್ಪೇರೆ ಗೊತ್ತಿಲ್ಲ ಬಕ್ಕ ನೀರು ವ್ಯವಸ್ಥೆ ಮಲ್ಪು ಅಂತೀರು ಲೈಟ್ ವ್ಯವಸ್ಥೆ ಮಲ್ಪು ಅಂತೀರು ಬಕ್ಕ ಮಿತ್ತು ಒಂಜಿ ಪಾರಕ್ಕೆ ಮುಟ್ಟಳ ಮಲ್ಪೆ ಅಂದು ಬಂತೀರು ಅವು ಇತರ ಬರ್ಪಣ ತೋಜ್ಜಾಗಲು ಎಂಗ್ಳು ತಾಕ್ಲೇನೆ ಸಾಧಿಸಿ ಒಂದಿಲ್ಲ ಅಂಚ ಮಾತ ಬಿನ್ನೇರು ಬತ್ತನಾಗ ಮಾತ ಕೇಳಿರು ಎಂಗ್ಳ ಪೂರ ಒಂದು ಆತರ ಮಾರೆ ಓಪನ್ ಆತಂಡು ನಿಕ್ಲದಾನೆ ಆತ ಗೀಂದು ಬೇಲೆ ಅಂತದ್ದು ಒಂಜಿ 2 ವರ್ಷ. ಸಂಘದ ಹಿರಿಯ ಗೌರವ ಅಧ್ಯಕ್ಷರು ಮಾಯಿಲಣ್ಣೆ ಬೊಕ್ಕ ಪರಿಸರದಕ್ಲು ಈ ಪೊರ್ತು ಒಟ್ಟುಗೇತಾರೆ.